తెలిపాలే పంచి నిలికి తెలిపులే బలే తెలిపాలే పంజార తెలిపులే బలే తెలిపాలే వాట్ ఎ కామెడీ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತ ಎಸಲ್ ರಡ್ಡೆಕ್ ಈ ಸಂಚಿಕೆ ನಿಕಲೇನು ಕೊಡ್ರ ಮಾತಿರಲ್ಲ ಮೋಕೆದು ಓಡಾಳಿದುಕೊಂಡಂದ್ರೆ ಬಂದಿಲ್ಲ ಈ ಲೇಸಿಡ್ ಒತ್ತು ಸಾಕಾರ ಮಲ್ತೊಂದರೆ ಐ ಕೇರ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಬಿಗ್ ಮೆಡಿಕಲ್ಸ್ ಕಂಕನಾಡಿ ಕುಡ್ಲ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಅಂಚನೆ ಎಫ್ ಲಾಂಚ್ ಮಗಳೇ ಮಾತಿರಕಲ ಕುಡರ ಪಕ್ಕರ ಸಲ್ವೆ ಸಂದಾದ ಇತ್ತ ನಿಕಲ ತುಂಬ ದಿಕ್ಕಡ ತನ್ಕುಲೆ ಕುಸಲ್ದ ಚಾತುರ್ಪುನ ಮೆರಪಾಯನಕುಲು ಪೆರುಡೂರ್ದ ಕಲಾವಿದರು ಉಡುಪಿ ಅಕಲ್ಲ ಚಾತುರ್ಪಿ ಅಂಚಾನಂದ ಇತ್ತ ತೀರ್ಪುಗಾರ ಡಕ್ಕಿಯನ್ನು ಚಿತ್ರ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅಕಲ್ಲ ತೀರ್ಪುಕ್ಕೆ ನಡೆದು ನಿಕಲ್ಲ ಮದಿಪ್ ಮಲ್ತುಕೊರ್ಲೆ ಪೊಲಪ್ ಮಲ್ತುಕೊರ್ಲೆ ಸತೀಶ್ ಭಂಡಾರಿ ಪೆರಡೂರು, ಜಯರಾಮ್ ಪೆರಡೂರು, ಸತೀಶ್ ಆಚಾರ್ಯ ಪೆರಡೂರು, ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಓವರಾಲ್ ಸಾಧಾರಣ ಇತ್ತು ಮಾತ್ರ ಒಂಚೂರು ಲಾಂಗ್ ಆಂಡ್ ಸತೀಶರ್ನೇ ರೋಲ್ ಒಂಚೂರು ಜಾಸ್ತಿ ಇತ್ತಾನೆ, ಡಯಲಾಗ್ಸ್ ಜಾಸ್ತಿ ಇತ್ತಂದೆ ಅದು ಕರೆಕ್ಟ್ ಅದು ಡಿಸ್ಟ್ರಿಬ್ಯೂಟ್ ಆದಿತ್ತು. ಜಯರಾಮಗ್ಲ ಸತೀಶ್ ಪೆರಡೂರ್ಗ್ಲ ನಿಕ್ಲಿಗೆ ಸತೀಶ್ ಆಚಾರ್ಯರನ್ನೇನ ಡೈಲಾಗ್ ಒಂಚೂರು ಜಾಸ್ತಿ ಇತ್ತನೆ ಒನ್ ಸೈಡ್ ಅವ ಒಂದು ಪೋಂಡು ಅವು ಪ್ರತಿ ಊರಿಯಾಗ ಬೋಡಿ ದಿನಾತ ಡೈಲಾಗ್ ಇತ್ತದಂಡ ಒಂಚೂರು ಕರೆಕ್ಟ್ ಆದ ನನ್ನೆಲ್ಲ ಪೊರ್ಲು ಬೈದು ಜಯರಾಮ್ ಸತೀಶ್ ಆಚಾರ್ಯ ಪಾತಿರೊಂದು ಪುನಗ ಜಯರಾಮ್ನ ರಿಯಾಕ್ಷನ್ ಇತ್ತಜಿ ಒಂಜಿ ಜೋಕ್ ಪನೊಂದು ಪುನಗ ಈ ಮೈಟ್ ಒಂಜಿ ರಿಯಾಕ್ಷನ್ ಇತ್ತಜಿ ಡೈಕ್ ಬೋಡಿ ತಿನ್ನಾತ ಎಫೆಕ್ಟ್ ಬರ್ಪುಜಿ ಅವು ಅಂಚ ಆದ್ಬೋದು ಜಯರಾಮೇರ್ನ ಬೋಡಿ ತಿನ್ನಾತ ರಿಯಾಕ್ಷನ್ ಬತ್ತೆ ಜೈಕ್ ಅಂಚಾದ ಟೋಟಲ್ ಕೆಮಿಸ್ಟ್ರಿ ಬಂದ್ಬಿನಾಂಡ ಇಟ್ ವಾಸ್ ಕ್ವೈಟ್ ನೆಗೆಟಿವ್. ಆಲ್ ದಿ ಬೆಸ್ಟ್. ಇತ್ತೆ ವಿಜಯಣ್ಣ ಎರಿಗೆಂಚಾಡು ಪೆರಡೂರು ಕಲಾವಿದರನ್ನ ಅಭಿನಯ ತಂದಣ್ಣ ಕುಸಲ್ದ ಚಾತುರ್ ಐ ಆಮ್ ನಾಟ್ ಹ್ಯಾಪಿ ಎಂಕ ಅತ್ತು ಖುಷಿ ಆಯ್ತು ನಿಕಲ್ ಇಂದ ಆ್ಯಕ್ಟ್ ಭಾರಿ ಡಲ್ ಇತ್ತು. ಜಯರಾಮನ್ನ ಇರು ಅಜ್ಜರ್ನ ಆ್ಯಕ್ಟಿಂಗ್ ಒಂಚೂರು ಓವರ್ ಆ್ಯಕ್ಟಿಂಗ್ ಅಜ್ಜರ್ನಗಳ ಆತು ಆ್ಯಕ್ಟಿವ್ ಉಪ್ಪಿಜರು ಒಂಚೂರು ಓವರ್ ಆ್ಯಕ್ಟಿಂಗ್ ಅನ್ನಿಟ್ಟು ಓವರಾಲ್ ಐ ಡಿಂಟ್ ಲೈಕ್ ಪಂಚಸ್ ಆತಲ್ಲ ಸ್ಟ್ರಾಂಗ್ ಇತ್ತು ಜಿ ನಿಕಲ್ನ ಆ್ಯಕ್ಟಿಂಗ್ ಎಡ್ಡೊಂಡು ಮಾತ್ರ ಇಟ್ ವಾಸ್ ಲೈಕ್ ನಾಟಕ ಲೆಕ್ಕ ಎತ್ತು ನಾವು ಅವು ಏನೋ ಲೆಕ್ಕ ಕಾಮಿಡಿ ಶೋ ಲೆಕ್ಕ ಎತ್ತಿಜವು. ಸೊ ಐ ಆಮ್ ನಾಟ್ ವೆರಿ ಹ್ಯಾಪಿ ಹಿಂಗೆ ಅದು ಖುಷಿ ಆಯ್ತು. ಸ್ಕ್ರಿಪ್ಟೆಡ್ ಜೋಕ್ಸ್ ಮಾಡ್ರೆ ಪ್ರಯತ್ನ ಮಾಡ್ಕೊಂಡು ಒಂದೊಂದು ಕಾಮಿಡಿ ಶೋ ಜನಕ್ಕೆ ತೆಲ್ಕೆ ಬರೋಡು ತೆಲ್ಕೆ ಬತ್ತಿದ್ದು ಆ್ಯಕ್ಟಿಂಗ್ ತೆಲ್ಕೆ ಬರ್ಪುಜಿ ಆ್ಯಕ್ಟಿಂಗ್ ತೆಲ್ಕೆ ತೂರು ಬರ್ಬೇಕು ಒಂದು ಪಂಚಸ್ ಉಪ್ಪೋಟು. ಐ ಥಿಂಕ್ ಓವರ್ ನಾಟ್ ಅ ವೆರಿ ಗುಡ್ ಆ್ಯಕ್ಟ್. ಐ ಆಮ್ ನಾಟ್ ವೆರಿ ಹ್ಯಾಪಿ. ಸ್ವಲ್ಪ ವಿಜಯಣ್ಣ ಇತ್ತ ಮೈತ್ರಿ ಮಲ್ಲಿ ಎರಿಗೆಂಚಾಡು ನಿಕುಲು ಸ್ಟಾರ್ಟ್ ಮಲ್ಪುನಾಗ ಅಜ್ಜೇರ್ ಬತ್ತೇರತ್ತೆ ಅವು ತೂನಾಗ ಎಂಕ್ಲೆಗಾಂಡು ಬಾರಿ ಶೋಕದ ಒಂಜಿ ಆ್ಯಕ್ಟಿಂದ್ ದ ವೇ ಹಿ ಕೇಮ್ ವಾಕಿಂಗ್ ಸತೀಶ್ ಆಚಾರ್ಯ ಬಾರಿ ಶೋಕುಡು ಬತ್ತರೀರು ಮೂಮೆಂಟ್ಸ್ ಜಾಸ್ತಿ ಆತ ಎಲ್ಲಿಯ ಪ್ಲೇಸ್ಡ್ ಒಂಚೂರು ಮೂಮೆಂಟ್ಸ್ ಮಲ್ತಂಡ ಇಂಥದ್ದು ಅಟ್ರಾಕ್ಟಿವ್ ಉಪ್ಪುಂಡು ತೂವೇರೆ. ಓವರ್ ಆಲ್ ಇಟ್ ವಾಸ್ ಅನ್ ಓಕೆ ಪರ್ಫಾರ್ಮೆನ್ಸ್. ಖುಷಿ ಆಂಡು ಒಂತೆ ಜೋಕ್ಸ್ ಜಾಸ್ತಿ ಮಲ್ಪುಲೆ ಆಯ್ತು. ಥ್ಯಾಂಕ್ ಯು. ಸ್ವಲ್ಪ ಬಂದಲೆ ಇನಿತ್ತ ಈ ಸಂಜೆ ನಿಕಲ ದುಂಬದೆ ಕಡೆ ಕುಸಲ್ದ ಚಾತುರ್ಪುನ ಮೆರಪಾಯನಕಲು ನಮ್ಮ ತುಳುನಾಡಿನ ಪೆರ್ಮೆದ ಕುಸಲ್ದ ಕಲಾವಿದರನ್ನ ಪೆರಡೂರ್ದ ಕಲಾವಿದರೆ ಅಕಲ ಗಜಿ ಮಲ್ಲ ಟಾಟಿ ಕೊಡ್ದು ಅಭಿನಂದನೆ ತನಕ ಒಂದು ಇನಿತ್ತ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಎಸಲ್ ರೆಡ್ಡೆತ್ತ ಈ ಸಂಚಿ ನನ್ನ ದುಂಬಗ ಕೊಡಲಾತ್ ಎಡೆಡ್ಡ ಕಲಾವಿದರು ತುಳುನಾಡು ಹೊರಮೆರ್ದು ಕೊಂಟು ಬರ್ರವಲ್ಲೇರು ದೂರದ ಊರುಡ್ಲ ಬರೊಂದುಲ್ಲೇರು ಕಾತೊಂದು ಪುಗ ಅಕಲ್ನ ಕುಸಲ್ ಎಂಚಂಡು ತೂದು ತೆಲ್ಪರ ತಯಾರಾಕ ಅಣ್ಣ ನಾನು ದುಂಬುದ ಸಂಚಿಡು ಸ್ವಲ್ಪ Bale